ಓಕೆ, ಎಂಗುಲ್ ಬಿದಡಿಯಾ. ಹಾಯ್, ಹಲೋ, ನಮಸ್ತೆ. ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಗಂಟೆ ಹತ್ತನ ಎತ್ಕೊತುಂಡೆ, ಐನ್ ಪತ್ತಾಂಡ್. ಇತ್ತೆ ತೆಡ್ಲು ಬರೊಂದುಂಡು. ಗಹನ್ ಮುಲ್ಪ ಜೈದೆ ಎಂಕ್ ಪಿದಯಿ ಕುಲ್ಲರೆ ಪೋಡಿಗೆ ಆಪುಂಡು. ಸೊ ಇತ್ತೆ ಕರೆಂಟ್ ಬತ್ತಿನಾತ್ರ, ಮಧ್ಯಾಹ್ನ ಪೋತುಂಡು, ಒಂಜಿ 2 ಗಂಟೆ ಪೋತುಂಡು ಕರೆಂಟ್. ಇತ್ತೆ ಬತ್ತಿನಾತ್ರ ತೆಡ್ಲು ಇತ್ತೆ ಸ್ಟಾರ್ಟ್ ಆಯಿನಿ. ಪಂಡ ಅಂಚ ದೂರೋಡು ಮೆಲ್ಲ ಮೆಲ್ಲ ಕೇನೊಂದಿತ್ತುಂಡು. ಇತ್ತೆ ಸ್ಟಾರ್ಟ್ ಆಯಿನಿ ತೆಡ್ಲು. ಯಾನ್ ಒಂಜಿ ಮೈಟ್ ಅರಿ ಪಾಡ್ದೆ. ಕರೆಂಟ್ ಮಾತ್ರ ಬತ್ತುಂಡು. ಇತ್ತೆ ಪನಿ ಪನಿ ಬರ್ಸ ಬರೊಂದುಂಡು. ಪೋಪುಣಾದ್ ಪೋಡಿಗೆ ಆಪುಂಡು. ಕರೆಂಟ್ ಒಂಜಿ ಮೈಟ್ ಎಂಕ್ಲ ಇಲ್ಲದ ಬೇಲೆ ಆವೊಂದುಂಡು. ಮಸ್ತ್ ಜನ ಕೇನೊಂದಿತ್ತೆರ್, ಇಲ್ಲದ ಬೇಲೆ ಒಡೆ ಮುಟ್ಟ ಆಂಡ್ ಪಂದ್. ಇಲ್ಲ ಪನಂದೆ ಎಂಕ್ ಓ ಬೇಲೆಲ ಮಲ್ಪರೆ ಆಪುಜಿ. ಸೊ ಲಿಂಟಲ್ ಆತನತೆ, ಐಕ್ ನಾಲ್ ಸಾಲ್ ಕಲ್ಲೇರ್ರೆ ಉಂಡು. ಅಂಚ ಸೋಮವಾರ ಬರ್ಪೆ ಪಂತಿನಕುಲು ಇನಿ ಬುಧಾರ ಆಂಡ್, ಇನಿ ಬೈದೆರ್. ಮುರಂಡ್ ದಿಂಚ ಬರ್ಸ ಇಜ್ಜಾಂಡಲ ಇನಿ ಬರ್ಸ. ಎಂಕುಲು ಕಲ್ಲು ಕಟ್ಟರೆ ಸ್ಟಾರ್ಟ್ ಮಲ್ಪುನಾಗ ಅಂಚ ಬೇಲೆ ಆವೊಂದುಂಡು ಇಲ್ಲದ. ಇನಿ ಬರ್ಸ ಬರ್ರೆಲ್ಲ ಎನ್ನಿನಿ, ಬಟ್ ಪನಿ ಪನಿ ಬರೊಂದುಂಡು. ಈತ್ ಇತ್ತುಂಡ ಯಾವು. ಒಂಜಿ ಮೈಟ್ ಇನಿ ಎಂಕಲ ಮಂಡಳಿದ ಅಧ್ಯಕ್ಷರ್ ನಿಲ್ಲಲ್ ಕೋಲ. ಸೊ ಅಡೆಗ್ಲ ಪೋರೆ ಉಂಡು. ಪಾಪ ಈ ಪಾಪ ಬರ್ಸಡ್ ಈನ ಮಲ್ಪೆರೆಂದು ದೇವರಿಗೆ ಗೊತ್ತು. ಬರ್ಸ ಮಾತ್ರ ಪನಿ ಪನಿ. ಸೊ ಇಡೆಗೆ ಎಂಡಾಂಡ ಯಾವು. ಬರ್ಸ ಫಂಕ್ಷನ್ ಪೂರ ಇಂಚ ಬರ್ಸ ಬತ್ತದು ಹಾಳು ಮಲ್ತನ ಬಾರಿ ಬೇಜಾರು. ಎಂಕ್ಲೆಗ್ ಚಾ ಮಲ್ಪರೆ ಪೇರ್ಲ ಇಜ್ಜಿ, ಕಾಂಡೆ ಖಾಲಿ ಆತನ. ಎಂಕುಲು ಪೆತ್ತದ ಪೇರು ಅಕುಲು ಕೊರ್ಪುಜೆರ್. ದಾಯೆ ಪಂಡ ಅವು ಪೆತ್ತ ನನ ಕಂಜಿ ದೀವೊಡಿಗೆ. ಸೊ ಇತ್ತೆ ಎಂಕುಲು ತೊಟ್ಟೆದಾನೆ ಕನಪಿನಿ. ಇತ್ತೆ ನೆನಪೆ ಆಪುಜಿ ಪೆತ್ತದ ಪೇರು ದೆತೊಂದು ದೆತೊಂದು ತೊಟ್ಟೆದ ಪೇರು ಕನವೆರೆ. ಅಂಚ ಪೇರ್ಲ ಇಜ್ಜಿ. ಗಾನಗ ಒಂಚೂರು ರೈಸ್ ಉಂಡು, ಒಂದು ಪೆಂಡ ಉನಡು ಬಂದು. ಮೋಡಂಚಿ ಮಸ್ತ್ ಉಂಡು. ಮುಲ್ಪ ಇಡ್ಲಿ ಅರಿಲ ಪಾಡ್ದಿತ್ತೆ, ಅರೆ ಒಂತೆ ಬೊಕ್ಕ ಉರ್ದು. ತೆಡ್ಲು ಪೋಡೊಂದು ಕಾಪುನಿ ಯಾನ್ ಕಡಾಯರೆ. ಜನೇನಿ ಮಧ್ಯಾಹ್ನ ಬಸಳೆದ ಕಚ್ ಮಲ್ತಿತ್ತೆ. ಮಸ್ತ್ ಶೋಕ್ ಆತನ ಬಸಳೆದ ಕಜಿಪು. ಒಂತೆ ಬಸಳೆ ದೀತೆ ಯಾನ್ ಕಜಿಪುಗು. ಮತ್ತೆ ಬಸಳೆ ದೀತೆ, ಬೆರಕೆ ಪಾಡ್ದು ಮಲ್ಪುಗ ಪಂಡ್ದು. ಎಟ್ಟಿ ಮೀನಿ ಎಟ್ಟಿ ಜಿನ ದೆಂಜಿ ಬೆರಕೆ ಪಾಡ್ದು ಮಲ್ಪುಗ ಪಂಡ್ದು. ಎಲ್ಲೆ ಮೀನಿ ಬಾತೆ ಕ್ಲೋನ್ಗ. ಒಂಚೂರು ತೆಡಿಲ್ ಬರ್ಸ ಬರ ಕಮ್ಮಿ ಆಡು. ಸೊಂತೆ ಪೋ ಪೋಂಡು ತೆಡಿಲ್ ಒಂತೆ. ಸೊ ಅಂಚ ಅದೇನು ಕಡೆರೆ ಪಾಡಿಯೆ. ಗಹನ್ನ ಪಾಪ ಕಾಂಡೆ ಮುಲ್ಪ ಮೋನೆಡು ಫುಲ್ಲು ಮುಲ್ಪಾಡ್ದು ಶುರುವಾತಂಡು. ಮುಲ್ಪಾಡ್ದು ಫುಲ್ಲು ಮುಲ್ಪ ಮುಲ್ಪ ಈ ಸೈಡ್ ಕಮ್ಲೂರಿ ಅದ. ಕಮ್ಲೂರಿತ ಗಜ್ಜಿ ಮಲ್ಲ ಮಲ್ಲ ದಪ್ಪ ದಪ್ಪ ಬೂರ್ದಿತ್ತಂಡು. ಇತ್ತೆ ಮೂಲು ಕಣ್ಣದಲ್ಪ ತೊಲೆ, ಒಂಜಿ ಡಾಟ್ ಉಂಡತೆ. ಇಂದು ಕುಲ್ಂಬೆ ತುಚ್ಚಿದೀನಿ. ಚೂ ದರ್ತದನು ಅತ್ತ. ಬೊರ್ಚಿಯಾ? ಹಾಂ, ಬೊರ್ಚಿ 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 ಮುಟ್ರೊಚ್ಚಿ. ಅವ್ಳು ತೆಡ್ಲು ಬರೋದುಂಡು, ಗೊತ್ತುಂಡತ? ಟೆಡ್ಲು ಕಮ್ಮಿ ಆತಿಜಿ, ಆತಿಜಿ. ಓಕೆ, ಸುಮಾರು ಯಾನ್ ಮುಲ್ಪ ಕುಕ್ಕು ಬೀಜ ದೀತೆ. ಸುಮಾರು ಬಂಡ ಹೊಂತೆ ತಲೆ. ಬಾರಿ ರುಚಿತ ಕುಕ್ಕು. ಕುಕ್ಕು ತಿರ್ತು ಬುರ್ದುಂಡು. ತಿರ್ತು ಬಾರ ಉರು ಆಪುಂಡು. ದಾಯೆ ಪಂಡ ಇತ್ತೆ ಬರ್ಸ ಬತ್ತ ನನ ನನ ಉಂಡತೆ. ಮರಿಯಲಡ್ ಮುಲ್ಪ ಕುಲ್ಲರೆ ಆಪುಜಿ ತೇರಂಟೆ ದನೆಟ್. ಎಂಕ್ ನಕ್ಕ ಆಪುಂಡು. ಕುಕ್ಕುಗ್ ಜಾಸ್ತಿ ಬರ್ಪಿನಿ ತೇರಂಟೆ. ಸೊ ಎಂಕೊಂಥರ ಆಪುಂಡು. ಬೊಕ್ಕ ಮರಿಯಲಡ್ ಯಾನ್ ಅಂಚಿ ಕಾರ್ ದೀಯೆರ್ನಿ ದೀವಾಯಿ. ಇತ್ತೆ ಆಂಡ ಕುಕ್ಕು ಪೆಜ್ಜಿದ್ ಪೂರ ದೀವೊಂದುಲ್ಲೆ. ಮರಿಯಲಡ್ ಯಾನ್ ಪೋಯೆರ್ನ ಪೋವಾಯೆ. ಸುಮಾರು ನಲ್ಲ ಕುಕ್ಕುಂಡು. ಎಂಕಲಾತುಂಡ ಯಾನ್ ಖಂಡಿತ ಕೊಡ್ತೇವೆ. ಎಂಕಲ್ನ ಅತ್ತತ್ತೆ. ಸೊ ಭಟ್ರನಕ್ಲ, ಓನರ್ನಕ್ಲ. ಅಂಚಾದ್ ಎಂಕ ಕುಕ್ಕು ಕೊರ್ರೆಲ ಗೊತ್ತುಜ್ಜಿ. ಓಕೆ, ಬೆಂದರ್ ಪೂರ ಸೂಪಾಡಿಯ ನನ್ನ ಅಪ್ಪ ಏನು ಮಂಟನಾಗ ಪೋಡು ಕೋಲಾಗ ಪಾಪ ಬೇಜಾರ ಒಂದು ನೀ ಬರ್ಸಡ್ ಪಣ ಮಸ್ತ್ ಜೋರು ಬೈದಿಜ್ಜಿ. ಮಸ್ತ್ ಜೋರು ಬೈದಿಜ್ಜಿ ಒಂತೆ ಅದೋಟು. ಹಾಂ, ಈ ಪನ್. ಮಸ್ತ್ ಜೋರೊಂದು ಬೈಜ್ಜಿ ಅದೋಟು ಆಂಡಲ ಯಾವ ಈತೆ ಯಾವ ಜಾಲ್ ಪೂರ ಚಂಡಿ ನಮಕಂಡ ಜಾಲ್ ಇತ್ತೆ ಚಂಡಿ ಅಂಡ ನಡಪುಂಡು ಬಟ್ ಅಕ್ಲೆಗಿತ್ತೆ ಉಂಡು ನಲ್ಪರೆ ಉಂಡು ಅತೆ ಅಂಚಾದ್ ಅಂಚಾದ್. ಓಕೆ ಓಕೆ, ಗಹನ್ನ ಕೋಡೆದ ಕ್ವಶನ್ ದಾದಾ ಬಾಬಾ ಗೋಡೆ ಪಂತರ ತೆಂಗಿನ ಮಲ್ಲೆ. ಕಾನ ತೋ ಮನ ಹೇ. ಎಂಗಾಯ್ ಪನ್ನ ಪನ್ನ ತೆಲ್ಕರ್ ಕಾನಾ ಆಯ್ ಪನ್ಪಿನಿ ಗೊತ್ತುಂಡೆ ಕಾನಾತೋ ಮನ ಹೇಂದ್ ಎಂಕ್ಲೇಕ್ ಎಂಕೇನ ಕೇನು ಕಾನಾ ಕೋ ಮನ ಹೇಂದ್ ಕೇಂಡು ಕಾನಾತೋ ಮನ ಹೇ ಏರ ಒಂಜಿ ಸಬ್ಸ್ಕ್ರೈಬರ್ ಕರೆಕ್ಟ್ ಆನ್ಸರ್ ಕೊಡ್ದಿತ್ತೇರು. ಅತ್ತಮ. ಹಾ. ಸಬ್ಸ್ಕ್ರೈಬರ್. ಬೊಕ್ಕ ಟಿ ವಿದ ಹ್ಞೂ ಆಯ್ ಟಿ ವಿ ಕಲ್ದಿನಿ. ಓಕೆ, ನಾನು ಏನು ಬೊಕ್ಕ ದಿಕ್ಕುವೆ ನನ್ನ ಹಸ್ಬೆಂಡ್ ಇತ್ತೆ ತಿಂಡಿ ಕಂಡ್ರೆ ಬಂಡೆ ಇನ್ನ ಕನಪೇರಂದು ಗೊತ್ತುಜ್ಜಿ. ಮಸಾಲೆ ದೋಸೆ. ಹ್ಞೂ, ತುಕ ಏನ ಕನಪೇರು ಬಂದು. ಓಕೆ, ಇತ್ತೆ ಇಡ್ಲಿಗೆ ಬಂದ. ಇಡ್ಲಿ ಬಂದವು. ಕಡೆದಿ ಒಂದುಲ್ಲೆ ಕಡೆ ದಾಂಡೆ ಇತ್ತೆ ಅವೇನು ಕೈ ಪಾಡ್ದು ಸರಿ ಮಿಕ್ಸ್ ಮಲ್ತೊಂದುಲ್ಲೆ. ಹಸ್ಬೆಂಡ್ ಬಂದಾಗ ಹೆಂಗೆ ಮಸಾಲೆ ದೋಸೆ ಕಂತೀರು, ಗಹನಿಗೆ ತುಪ್ಪ ದೋಸೆ ಕಂತೀರು. ತುಪ್ಪ ದೋಸೆಗೆ ಗ್ರೇವಿ. ಬಟಾಟದ ಗ್ರೇವಿ, ಹೆಂಗೆ ಚಟ್ನಿ. ಇಂದು ಕಾಂಜರ್ ಕಟ್ಟೆದ ಫೇಮಸ್ ಹೋಟೆಲ್, ಕಾಂಜರ್ ಕಟ್ಟೆಡ್ ಒಂಜಿ ಫೇಮಸ್ ಹೋಟೆಲ್ ಉಂಡು. ಸೊ ಅಲ್ಪಡ್ದಾರ್ ಕಂತೀನಿ ಇದು ಶೋಕುಂಡು ಗೊತ್ತುಂಡೇನೆ. ಸೂಪರ್ ಉಂಡು. ಸೂಪರ್ ಅಣ್ಣ, ಪುಪ್ಪರ್ ಕುಪ್ಪರ್ ಕಿರ್ಕರ್. ತಿನ್ನುವೆ. ಸೌಂಡ್ ಬೋರ್ಡ್. ದಿನ से जल्द आराम पाए सेंसोडाइन रैपिड रिलीफ के साथ। ಓಕೆ, ಎಂಗುಲ್ ಬಿದಡಿಯಾ ಅವು ಪಾಡ್ಲೆ ಗಂಧ ಬೊಕ್ಕೊಂಜಿ ಉಂಡತ ಗಂಧ ಬೊಕ್ಕೊಂಜಿ ಗಂಧ ಉಂಡತ ಅವು ಪಾಡ್ಲೆ. ಯಾವ ದದಿ? ಮಂತ್ರ ಮಂತನ. ಪಂಡು. ಎದಾಗ? ಬೇಕಾ? ಅಂತಿಮೆಜ್ಜಿ. ಅಂತೆ ಪಂಡ ಯಾನ್ ಅಲ್ಪ ಪೂತು ಶೇರ್ ಮಲ್ಪು ಈಚಿದ ಈ ವ್ಲಾಗ್ನ ಎಲ್ಲಿಗೆ ಕಂಟಿನ್ಯೂ ಮಲ್ಪ. ಹಾಯ್, ಗುಡ್ ಮಾರ್ನಿಂಗ್ ಮಾತಾಡಿಗ್ಲ. ಕರಾವಳಿ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಿಗ್ಲ ಸ್ವಾಗತ. ಗಂಟೆ ಆತನ ಆಜಿ ಇನಿ ಕಾಂಡೆ ಆಜಿ ಗಂಟೆ ಲಾಕತ್ತೆ ಇಜಿನ ಒಂಜಿ ಏಳು ಗಂಟೆ ಮುಟ ಮುಟ ಆಪುಂಡು ಲಾಕ್ನಾಗ. ಸೊ ಇನಿ ಕಾಂಡೆ ಬೇಗ ಲಕ್ಕೆರೆ ಕಾರಣ ಗೋಡೆ ಇಡ್ಲಿಗೆ ಏನು ಬಂದ ಕಡೆ ಇತ್ತಿತ್ತೆ. ಸೊ I ಥರ ಮುರಣಿ ಚಿಕನ್ ಗಂದಿತ್ತೇರು ಅಂಚ ಅವೇನೇ ಅವು ಫ್ರಿಜ್ ಇತ್ತನು ಎಂಕ್ ಅವು ಟೈಮೇ ಬೈಜಾಂಡ್. ಸೊ ಇನ್ನು ಇಡ್ಲಿಗೆ ಲಾಯ್ಕ್ the combination ಪಂದ್ ಕೋರಿಗಸಿ. ಸೊ ಯಾನ್ ಕೋರಿಗ್ ಕಡೆರೆ ಪಾಡ್ದೆ. ಓಕೆ, ಮುಲ್ಪ ಬಂದ ಬೈದನ ಪಂದ್ ನಮಕ್ ಬಂದ ಬನ್ನಾಗ ಆಪುನಾತ್ ಖುಷಿ ಏಪಲ್ ಆಪುಜ ಅಂದ್. ಸೊ ತುಕ್ಕ ಬಂದ ಬೈದನ ಅಂದ್. ವಾವ್, ಸೂಪರ್ ಬಂದ ಬೈದಂಡು, ಮಸ್ತ್ ಲಾಯ್ಕಡ್ ಉರ್ಗುದುಂಡು ಬಂದ. ಸೊ ನೆಕ್ಕೆ ಯಾನ್ ಉಪ್ಪು ಪಾಡ್ದಿಜಿ ಕೋಡೆ ಅಂಚಾದಿತ್ತೆ ಉಪ್ಪು ಪಾಡ್ದು ಕಲತ್ತದಿತ್ತೆ ಯಾನ್ ಇಡ್ಲಿ ಮೈಪೆರೆ ದಿಯೊಂದುಲ್ಲೆ. ಇಡ್ಲಿಗೆ ಎಂಕ್ ಎಲಿಲ್ಯ ಗಿನಲಡ್ ದಿಯರ ಇಷ್ಟ ಇಜ್ಜಿ. ಬೊಕ್ಕ ತೊಂದರೆ ತರ್ತ ಅಟ್ ಇಂದುವೆ ಉಂಡು ಮೂಜಿ ಅದೇತ ಬಟ್ ಎಂಕ್ ಐಟ್ಲ ಮಲ್ಪೆರೆ ಇಷ್ಟ ಇಜ್ಜಿ. ಸೊ ಯಾನ್ ಮುಲ್ಪ ಎಂಕ್ ಕಿನ್ಯ ಕಿನ್ಯ ಲೋಟೆಡ್ ಮೈಪೆರೆ ಇಷ್ಟ. ಬೊಕ್ಕ ಐತೊಂಜಿ ಫ್ಲೇವರ್ ಉಂಡತೆ ಎಂಕ್ ಇಷ್ಟ ಆಪುಂಡು ತಾರದೆಣ್ಣೆ ಮೈತದು ಒಂಜಿ ಬಂದ ಮೈಪುರತೆ ಅವು ಇಡ್ಲಿ ಆಯ್ ಬೊಕ್ಕ ಐತ ಫ್ಲೇವರ್ ಉಂಡತೆ ಎನ್ನ ಫೇವ್ರೇಟ್. ಸೊ ಅಂಚಾದ್ ಇತ್ತೆ ಯಾನ್ ಈ ಎಲಿಲ್ಯ ಲೋಟೆಗ್ ಬಂದ ಮೈತೊಂದುಲ್ಲೆ. ಈ ಎಲಿಲ್ಯ ಲೋಟೆ ಎಂಕ್ ಅಮ್ಮ ಕೊಡ್ತೀನಿ, ಸುಮಾರು ಅಮ್ಮ ಕೊಡ್ತೀನಿ ಐಟಮ್ಸ್ ಪೂರ ಎನ್ನಡ ಉಂಡು. ಅಂಚಾದ್ ಲೋಟೆಲ ಸುಮಾರು ಕೊಡ್ತೇರು ಇಡ್ಲಿ ಮೈಪುನಂಚೆನ. ಅಂಚಾದ್ ಇತ್ತೆ ಯಾನ್ ಇಡ್ಲಿ ಮೈತದು ದಿಯೊಂದುಲ್ಲೆ. ಓಕೆ, ಸುಮಾರು ಜನಕ್ಕೆ ಇಡ್ಲಿ ಮಲ್ಪರೆ ಮಸ್ತ್ ಕಷ್ಟ ದಾಯ ಗೊತ್ತುಂಡು. ಇಡ್ಲಿ ತಿನಿಯರತ್ ಕಷ್ಟ, ಇಡ್ಲಿದ ಬಾಚನ್ ದೆಕ್ಕೆರೆ ಕಷ್ಟ. ಸೊ ಎಂಕ್ಲ ಆಪುಂಡು ಆಂಡಲ ದಾದ ಆಲ್ಪುಂಡು ಗಹನ್ಗೆ ಇಡ್ಲಿ ಮಲ್ಪೊಡು ಬಂದು ಮುರಂದಿಂಚ ಪನೊಂದುಲ್ಲೆ ಐಕ್ ಯಾನ್ ಸಂತೆ ಹಿಡ್ದು ಅರೆಬಲಂತೆಲ ಉರ್ದುಲ ಪತ್ತೊಂಬತ್ತಿತ್ತೆ. ಸೊ ನೆಕ್ ಯಾನ್ ಸೊಸೈಟಿ ದಾರಿ ಪಾಡ್ತಿಜಿ ಅರೆಬಲಂತೆ ಉರ್ದು ಬೊಕ್ಕ ಬಜಿಲ್ ಪಾಡ್ದು ಕಡೆದಿದ್ದಿತ್ತೆ. ಅಂಚನೆ ಮುಲ್ಪ ಅರೆಪು ಸಣ್ಣ ಒಂದು ಬರೋದುಂಡು. ನಮ್ಮ ಅರೆಪು ಸಣ್ಣ ಇಲ್ಲಕನೆ ಮುಲ್ಪ ನಮ್ಮ ಕೋರಿ ಬೇಯರದೀಕ ಕೋರಿಲ ಯಾನ್ ಸುಮಾರು ಪೊರ್ತು ಯಾನ್ ಮುಲ್ಪ ನೀರು ಹಿಡ್ದಿದ್ದಿತ್ತೆ. ಅವು ಒಂಜಿ 4 ದಿನ ಆಂಡ್ ಫ್ರಿಜ್ ಇತ್ತದು. ಓಕೆ, ಮುಲ್ಪ ಯಾನ್ ಚಿಕನ್ ಬೇಯರ್ದಿ ಒಂದುಲ್ಲೆ. ನಿಗ್ಲು ಎನ್ನರು ಕಾಂಡೆ ಕಾಂಡೆ ಚಿಕನ್ ಮಲ್ದೇರ್ ಪಂಡ್ದು. ಚಿಕನ್ ಇಡ್ಲಿಗೆ ಕಾಂಬಿನೇಷನ್ ಎಡ್ಡೆಣ್ಣೊಂದು ಮಲ್ತೀನಿ. ಈಗ ಹನ್ನ ಹಟ್ಟ ಅಮ್ಮ ಚಿಕನ್ ಸಾರು ಮಲ್ಪಲೆ, ಚಿಕನ್ ಸಾರು ಮಲ್ಪಲೆ ಪಂಡ್ದು. ಸೊ ಒಂಜಿ ಅದು ಒಂದು ಒಂಜಿ ಚಿಕನ್ ಇತ್ತಿನೆಟ್ಟಂಡ್ಲ ಆಂಡ್ ಎಂಕಿಜಿನ ಪಿರ ಸೆಪ್ರೇಟ್ ಆದ ಚಟ್ನಿ ಕಡೆತೋಡು. ಓಕೆ, ಮುಲ್ಪ ಕೋರಿ ಬೇರ್ದಿಲ್ಲಕನೆ ಇಂಚಿ ಸೈಡ್ ಇಡ್ಲಿಲ ಬೇಯ್ತಂಡು. ಸೊ ನಮ್ಮನೇನು ಕಬ್ಬೆ ಪಾಡ್ದು ನೆಕ್ ಒಂಜಿ ಕುಂಟು ಪಾಡ್ದು ಐಕ್ ನೀರು ಪಾಡ್ದು ಬುಡ್ಕ ದಾಯೆ ಬೇಗ ಚಪ್ಪೆ ಅಂಡ ಹಸ್ಬೆಂಡ್ ಇತ್ತೆ ಪೋಪೇರು ಐಕೋಸ್ಕರ ಬೇಗ ಚಪ್ಪೆ ಅಂಡ ಅರೆಗೆ ಚಾಕೊರುಲೆ ತಪಂಡ್ದು. ಓಕೆ, ಇಡ್ಲಿ ಬೇಯ್ಲಾಕನೆ ಮುಲ್ಪ ಕೋರ್ದ ಅರೆಪ್ಲ ಸಣ್ಣ ಆತಂಡು. ಸೊ ನಮ್ಮ ಗಸಿ ಮಲ್ತೊಂದುಲ್ಲ ಅಂಚಾದ್ ಯಾನ್ ಒಂತೆ ನೀರು ಪಾಡ್ದು ನೇನು ಕೊದ್ದೆರ ಬುಡ್ಪೆ. ಓಕೆ, ಹಸ್ಬೆಂಡ್ ಮುಲ್ಪ ಯಾನ್ ಇಡ್ಲಿ ಪಾಡೊಂದಿಲ್ಲ. ಇಡ್ಲಿಲ ಮಸ್ತ್ ಸಾಫ್ಟ್ ಆತಂಡು. ಸೊ ಅರು ಕಾಂಡೆ ಕೋರಿದ ಬುರ್ಚಿ ಪಂಡೇರು ಅರೆಗ್ ಕಾಂಡೆ ಕೋರಿದ ತಿನ್ರೆ ಆಪುಜಿ. ಕೋರಿ ಮೀನಾರ್ ಕಾಂಡೆ ಜಾಸ್ತಿ ಅದು ತಿನ್ಪುಜೇರು. ಸೊ ಅಂಚದ ಕೋಡೆದ ಬಸಳೆ ಎತ್ತನು. ಸೊ ಏನು ಬೆಚ್ಚ ಮಲ್ತಿದ್ದಿತ್ತೆ. ಸೊ ಅವಿನೆ ಕೊರಿಯ ಯಾನ್ ಅಂಚೆನೆ ಅರೆಗ್ ಕಸ ಎಲ್ಲ ದೀಯೆ ಆರು ಚಾಪಾರ್ದಿತ್ತೆ ಪೋಪೇರು. ಒಂಜಿ ಮೈಟ್ ಕಜಿಪ್ಲ ಕೊದ್ಯೊಂದುಂಡು. ಸೊ ನೆಕ್ ಯಾನ್ ಮುಲ್ಪ ಇತ್ತೆ ಲಾಸ್ಟ್ಗೆ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ. ಕೊತ್ತಂಬರಿ ಸೊಪ್ಪು ಯಾನ್ ತುಲೆ ಅಮುರಣಿ ಫ್ರಿಜ್ ಕಟ್ಟು ದೀತಿನ ಕೊತ್ತಂಬರಿ ಸೊಪ್ಪು ಐತ ಕಡೆ ಕಟ್ ಮಲ್ತದು ಎಂಚ ದೀತೆ ಅಂಚನೆ ಫ್ರೆಶ್ ಆದುಂಡು. ಈತೆ ಅವೇನು ಕಟ್ ಮಲ್ತದು ಚಿಕನ್ಗೆ ಪಾಡೊಂದುಲ್ಲೆ, ಚಿಕನ್ ಸಾರಿಗೆ. ಮುಲ್ಪ ಇಡ್ಲಿದ ಲೋಟೆಲ್ಲ ಚೌಲಿ ಆತನ. ಸೊ ಇಡ್ಲಿಗೆ ಎಪ್ಪುಗ ಹಿಡ್ದು ಇಡ್ಲಿದ ತೊಂದೂರು ಎಲ್ಲಿ ಐನೇಟ್ ಎಂಕ್ ಸುರೂಟ್ ಎಂಕ್ ಎನ್ಮ ಒರಂಬ ಇಡ್ಲಿ ಐನ ಹತ್ರ. ಬಟ್ ಯಾನ್ ಕುಡೋರ ಮೈತದ ದೀಯೆ ಮಲ್ಲ ತಂದೂರು ಉಂಡು. ಬಟ್ ಅವೇನು ಅವು ಪೊಸತ್ ಮುರಣಿ ಅಮ್ಮದ ಎದ್ದು ಕೊಡ್ತೀನ ಅವೇನು ಯಾನ್ ಯೂಸ್ ಮಲ್ದಿಜಿ. ಮಸ್ತ್ ಜನ ಇಪ್ಪುನಾಗ ಅವೇನು ಯೂಸ್ ಮಲ್ಪೆ ಪಂಡ್ದು. ಹಸ್ಬೆಂಡ್ ಬೋಯ್ಲಕನೆ ಎಂಕ್ಲು ಕೂಲಿ ಮೋನೆ ಪೂರ ದೆಕ್ಕದು ದೇವೆರೆಗ್ ದೀಪ ದೀತೇರು. ಸೊ ಕೈ ಮುಗಿದು ಬೊಕ್ಕ ನನ್ನ ನಮ್ಮ ಚಾ ಪರ್ಪಿನಿ. ಓಕೆ, ಬ್ರಷ್ ಪೂರ ಮಲ್ತದ ಆಂಡ್ ಅಂತೆ ರಡ್ಡೆ ಸಲಿದ ಇಡ್ಲಿ. ಇಡ್ಲಿ ಯಾನ್ ಅಲ್ಪ ದೀತೆ ಅಂಚನೆ ಒಂತೆ ಬಂದ ಉರಿದನು ಈತ್ ಬಂದ ಉರಿದನು ನೇನು ಐತೆ ಫ್ರಿಜ್ ಇಡ್ತೀವಡು ಗೇತದು ಅಪ್ಪ ಪೇರ್ ತೆತ್ಕೊರ್ಲೆಮ್ಮ. ಓಕೆ, ಚಾದಿಕ ಫ್ರಿಜ್ ಬಂದ್ ಮಲ್ ಫ್ರಿಜ್ ಫ್ರಿಜ್ ಬಂದ್ ಮಲ್ ದಾದನೆ ಸರ್ಕಸ್. ನನ್ನ ಹಸ್ಬೆಂಡ್ ಕೂಡ ನೆನಪುಡು ಪೇರ್ ಕಂದೇರು ಎಂಕ ಪಡಲ ನೆನಪಿಜ್ಜಿ ಪೇರ್ ಕಂದಲೆ ಅಂತ ಬಾಕಿದ ಪೂರ ಪನ್ಪೆ ಪೇರ್ದ ನೆನಪಾಪುಜಿ ನಾ ಫ್ರಿಜ್ ಪಾಪ ಕನದೇರು ಇಚಿನ ಯಾನ್ ಕೋಡೆ ಆರ್ ಕಂತಿಜಿನ ಎಂಕ್ಲೆ ಗಿನಿಲ ಚಾ ಇಜ್ಜಿ ಕೋಡೆಂತೂ ಬೈಯಾಗ್ಲ ಬರ್ತಿಜ್ಜಿ ಕಾಂಡೆಲ ಬರ್ತಾ ಕಾಂಡೆ ಬರ್ತಾನ ಚಾ. ಕಾಂಡಲ ಬರ್ತಿಜ್ಜಿ ಪಡ ಪೇರ್ದ ನೆನಪೇಜಿ ಮಧ್ಯಾಹ್ನ ಬಂದಾಗ ಕಲ್ನೇನು ಬಂದು ನೆನಪಾಪುಜಿ ಅಂಚ ಇನ್ನಿತ್ತೆ ಪಾಪ ಕೋಡೆ ಬಯ್ಯ ನೆನಪುಡು ಕಂದೇರು ಪೇರು. ಉರ್ದು ದೋಸೆಗ ಅಂದೆ. ಚಾ ಚಾತುಡಿಗು. ತೋಡಿ. ಎಲ್ಲ ಅಸಿಸ್ಟೆಂಟ್ ಉಲ್ಲೇರು ಮುಲ್ಪ. ಅಸಿಸ್ಟೆಂಟ್ ಈ ಪಾಡೊಡ್ಚಮ್ಮ ಅಸಿಸ್ಟೆಂಟ್ ಕಂಡ ಮಾತ್ರ ಕಂದು ಕೋತ್ಕೊಂಡ ಮಾತ್ರ ನಿನ್ನ ಬೇಲೆ. ಏ ತುದಿ. ಹ್ಮ್ ಆಮಲ್ಲೇ ಇತ್ತು ದಾಲ ಮಲ್ಪುಜಿ. ಮತ್ತೆ ಏನು? ತುಗ ತುಗುರು ಸಕ್ಕರೆ ಬೇಗ ಪಾಂಡು ಪಾಂಡು ಬಾಯಿ ಮೇಲೆ ಲೂಸ್ ಇತ್ತು ತಿರ್ತೇವ್ ನಾ. ಒಲ್ಪ ತಿಂತೀನಿ. ಚಾಪ್ ತಿಂಡಿ ತಿನ್ಬಾರಂತೆ. ಹ್ಮ್. ಚಾ. ಚಾ ಕೊಡ್ಬೇಕ ತಿನ್. ನೀ ಪಾ. ಏನ್ ಪಾಡೋಡು ರೆಡ್ ಪಾಡೋಡಾ? ಒಂಜಿ. ಅಪ್ಪಣ ಒಂಜಿ ಮಲ್ಲ ತಿನ್. ಈಗ ಸಿಹಿ ಆತನೆ ಸಿಹಿ ಮಲ್ತೀನಿ ನಾನು ಇಡ್ಲಿಗೆ ಲಾಯ್ಕ ಕಾಂಬಿನೇಷನ್ ಅಂತ. ಗನ್ ಬಲ ನಯ ಗಾನ ಒಂಜಿ ಒಂಜಿ ಗಾಡಿ ಬರ್ರೆಜ್ಜೆ ಚಿನ್ನ ಮಲ್ಪೆಂದು ಗೊತ್ತಾಪುಜಿ ಇಂಚಿನ ತೂಪಿನ ಬೆ ಪಲ ಬೆ ಪೋಪೇರಾಕಲು ಗುಂಡಿ ಅಂಡದ ಪತ್ತರ ಕಟ್ಟಿನ ಪಿಟ್ ಪಾಡುವೆ ಯಾನ ತುಗ ನಿನ್ನ ಕಣ್ಣು ಚೈನೀಸ್ ಲಕ್ಕ ದೋಜು ಏನಿ ತುಗ ಲಗೆ ದೀಪೆ ತುಂಜಿ ಬೆಟ್ಟು ಅಲ್ಲ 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 ನನ್ನ ತಿರ್ತು ಮಾಡೋಡ್ಚಿ. ಓಕೆ ಚಹಾ ಕೊದ್ದಿ ಒಂದು ಮುಲ್ಪ ಸಮ ಕೊದ್ದಿಯಾಡು ಇಂಕ ಮುಲ್ಪ ಬೆಚ್ಚ ಬೆಚ್ಚ ತಿನ್ಕಂದಾಪುಂಡು ಬೆಚ್ಚೋಣ ಮಾತ್ರ ಮಾರ ಬಾ ಬರ್ಪುಣ ಇಚ್ಚ ನೀರೇ ಬರಂದುಂಡು. ಬೊಚ್ಚಿ ಸಾಫ್ಟ್ ಇತ್ತು ನೀ ತಿನ್ಕ. ಕಾಡೆ ಚಿಕನ್ ಗಸಿ ಈರ್ ಫಸ್ಟ್ ಅವರಾ ಹಾಂ. ರೋಬೋ ಮಲ್ಲ ಮಲ್ಲ ಪೀಸ್ ತೊಂಡ. ಹ್ಞೂ. ಇಡ್ಲಿ. ಹ್ಞೂ. ಹ್ಮ್. ಸೂಪರ್ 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 ಸೂಪರ್. ಇನ್ನಿತರ ಸ್ಪೆಷಲ್ ಇಡ್ಲಿ. ಹ್ಞೂ. ಕೋರಿ ಸಾರು. ಕೋರಿ ಗಸಿ. ಗಸಿ ಸಾರದ. ಗಸಿ ಅದು. ಸಾರು.